ನಮಸ್ಕಾರ ಮಾತಿರಿಗಲ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗೆ ಮಾತಿರಿಗಲ ಸ್ವಾಗತ. ಇನಿ ಉಂಡತೆ ಯಾನೊಂಜಿ ಖುಷಿತ ವಿಷಯನ ನಿಕ್ಲೆ ಎದುರು ಪನೊಡೊಂದುರ್ಲೆ ಅವು ದಾದಪಂದು ನಿಕ್ಲೆ ಗೊತ್ತಾವೊಡುಂದಾಂಡ ಈ ವಿಡಿಯೋನು ಕಡೆ ಮುಟ್ಟ ತೂಲೆ ಪನೊಂದು ಇನಿತ ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲೆ. ಯಾನುಂಡತೆ ನಿಕ್ಲೆಗ್ ಏಪಡ್ದಿಂಚ ಪನೊಂದಿತ್ತೆ ಒಂಜಿ ಗುಡ್ ನ್ಯೂಸ್ ಪನರೆ ಉಂಡು ಪಂಡದು ಬೊಕ್ಕ ಆ್ಯನ ಗಡಿ ಗಡಿ ಅಮ್ಮನೆಲ್ಲಡೆಲ್ಲ ಬರೋಂದಿತ್ತೆ. ಯಾನ್ ದಾಯ ಗಡಿ ಗಡಿ ಅಮ್ಮನೆಲ್ಲಡೆ ಬರ್ಪೆ ಬಂಡದಲ್ಲ ಕೆಲವರಿಗೆ ಕನ್ಫ್ಯೂಷನ್ಸ್ ಇಪ್ಪು ನೆಕ್ ಮಾತಿಕ್ಲ ನಿಕ್ಲೆಗ್ ಉತ್ತರ ತಿಕ್ಕೊಡುಂದಾಂಡ ಈ ವಿಡಿಯೋನು ಕಡೆ ಮುಟ್ಟ ತೂಲೆ ಪನೊಂದು ಯಾನ್ ಕೊಡೋರ ನಿಕ್ಲೆನ ಮಾತಿರಲ್ಲ ಈ ವ್ಲಾಗ್ಗೆ ಯಾನ್ ವೆಲ್ಕಮ್ ಅಂತೊಂದುಲ್ಲೆ. ಯಾನುಂಡತೆ ನಮ್ಮ ಚಾನಲ್ಡ್ ವಿಡಿಯೋ ಅಪ್ಲೋಡ್ ಮನ್ಪಂದನೆ ಒಂಜಿ 4 ದಿನ ಆಂಡ್ ಎಂಡ ವಿಡಿಯೋ ಆಲ್ರೆಡಿ ಇತ್ತುಂಡಾವೆ ಆಂಡ ಎಡಿಟ್ ಮನ್ಪರ್ಲೆ ಎಂಕ್ಲೆಗ್ ಪುರ್ಸೋತಿತ್ತಜಿ ಅಂಚಾದ ಎಂಕ್ ವಿಡಿಯೋ ಅಪ್ಲೋಡ್ ಮನ್ಪರ್ಲೆ ಆಯಿಜಿ ಎಂಕುಲ್ ದಾನೆ ಈತ್ ಬ್ಯುಸಿ ಇಂದ ನಿಕ್ಲೆಗ್ ಗೊತ್ತುಂಡೆ ದಾಯ ಬ್ಯುಸಿ ಪಂಡ ಎಂಕಲ್ ಏಪಡ್ದಿಂಚ ಎನದಿನ ಎಂಕಲ್ನ ಕನ ಉಂಡತೆ ಈ ಸಲ ನೆರವೇರೊಂದುಂಡು ಅವು ದಾದ ಗೊತ್ತುಂಡೆ ನಮ್ಮ ಒಂಜಿ ಬಿಸ್ನೆಸ್ಗೆ ಜೈದ ಅಂಚ ಏಪಡ್ದಿಂಚ ಅಂದಕ್ಕೆ ಪೂರ ಎಫರ್ಟ್ ಅವಡ್ ಪೂರ ಪ್ರಯತ್ನ ಮಾತ ನಡತೊಂದಿತ್ತುಂಡು. ಆಂಡ ಮುರನಿ ಫೆಬ್ರವರಿ 11ಗೆ ನಮ್ಮ ಆಫೀಸ್ದ ಇನಾಗ್ರೇಷನ್ ಆಂಡ್ ಅಂಚೆಂಕ್ಲೆಗ್ ಮಸ್ತ್ ಖುಷಿ ದಾಯಪಂಡ ಏಪಡ್ದಿಂಚದ ಒಂಜಿ ಪ್ರಯತ್ನಗ್ ಮುರನಿ ಫಲ ತಿಕ್ಕಂಡು ಅಂಚ ಬಣ ಎಂಕ್ಲೆ ಏರಡಲ ಪಂಡದಿತ್ತು ಜಾವೆ ಸರ್ಪ್ರೈಸ್ ಆದ ಪಂಡ ಸಸ್ಪೆನ್ಸ್ ಆದೆ ಮಲ್ತೊಂದಿತ್ತ ಅಂಚ ಮುರನಿ ಅವೆದ ಇನಾಗ್ರೇಷನ್ಸ್ ಆಂಡ್ ಎಂಕ್ ಆಸೆ ಇತ್ತುಂಡಾವೆ ಇನಾಗ್ರೇಷನ್ಸ್ದ ಮಾತ ವೀಡಿಯೋಸ್ ಮನ್ಪೊಡು ಪಂಡದ ಆಂಡ ಎಂಕ್ಲೆ ಪೂಜೆಗೆ ಕುಲ್ಲರೆ ಮಾತ ಇತ್ತಿನೇರ್ದಾವರ ಬೊಕ ಅಲ್ಪ ಮಾತ ಎಂಕುಲೆ ತೂವೋ ನೋಡಿ ಇತ್ತಿನೇರ್ದಾವರ ಎಂಕ್ಲೆಗ್ ವೀಡಿಯೋಸ್ ಮಾತ ಮನ್ಪೆರ ಆಯಿಜಿ ಅಂಚ ಅದೇ ಆನ್ ವೀಡಿಯೋ ಮಂತೀಜಿ. ಯಾನ್ ಈ ವಿಡಿಯೋದ ಮುಖಾಂತರ ನಿಕ್ಲ್ಡೆ ಆನ್ ದಾದಕೇನು ಪಂಡ ನಮ್ಮ ಒಂಜಿ ಎಡ್ಡೆ ಸಾದಿಗ್ ನಿಕ್ಲ ಮಾತೆರ್ನಲ ಆಶೀರ್ವಾದ ಬೋಡು ಅಂಚಾದ ಏರು ಮಾತ ನಮ್ಮ ಲೈಫ್ ಆಫ್ ತುಳುವಾಸ್ತ ಕುಟುಂಬ ಉಲ್ಲಾರ ನಿಕ್ಲ ಮಾತಿರ್ಲ ಎಲ್ಲಿಯರ್ದು ಬತ್ತಿನ ಮಲ್ಲಕ್ಕಲು ಮುಟ್ಟಲ್ಲ ನಮಕ್ ಆಶೀರ್ವಾದ ಮನ್ಪುಲೆ ಬಂದ್ಯಾಂಕ್ ಏನೊಂದುಲ್ಲೆ ಎಂಕಲ್ ಈ ಜೈದಿನ ಒಂಜಿ ಎಡ್ಡ ಕೆಲಸ ನನ್ನ ದುಂಬಗ್ ಸಕ್ಸಸ್ ಆದ್ ಮಸ್ತ್ ಎತ್ತರಾಗ ಬೆಳೆಯಾಡು ಪಂಡದು ಯಾನ್ ನಿಕ್ಲ ಆಶೀರ್ವಾದನ್ ಬೇಡೊಂದುಲ್ಲೆ ಅಂಚಾದ ಮಾತೆರ್ಲ ಈ ಏರ್ ಮಾತ ಈ ವಿಡಿಯೋನ್ ತೂವೊಂದುಲ್ಲಾರ ನಿಕ್ಲ ಮಾತೆರ್ಲ ನಮಕ್ ಆಶೀರ್ವಾದ ಮನ್ಪುಲೆ ಬಂದ್ಯಾಂಕ್ ಏನೊಂದುಲ್ಲೆ ಎಂಕುಲುಂಡತೆ ಒಂಜಿ ನಮ್ಮ ಪೊಸತ್ ಒಂಜಿ ಒವೇ ಒಂಜಿ ಬೇಲೆಗೆ ಜಪ್ಪೊಡಾಂಡಲ ನಮ್ಮ ದೈವ ದೇವೆರ್ನ ಆಶೀರ್ವಾದ ಮಸ್ತ್ ಮುಖ್ಯ. ಅಂಚಾದ ಎಂಕ್ಲೆ ಮಾತ ನಮ್ಮ ಸುತ್ತಮುತ್ತಲಿತ್ತಿನ ಮಾತಾ ದೇವಸ್ಥಾನ ಗಾವಡು ಪೂರ ಕಡೆಕೆಲ್ಲ ಪೋದು ಅಲ್ಪದ ಪ್ರಸಾದ ಮಾತ ಕನತದಿತ್ತ ಅಂಚನೆ ಬೊಕ್ಕದಾದ ಗೊತ್ತುಂಡೆ ನಮ್ಮ ಆಫೀಸಿಗೆ ಕೆಲವು ಐಟಮ್ಸ್ ಬೋರ್ಡ್ ಇತ್ತುಂಡು ಪಂಡ ದೇವೆರ್ನ ಪೂಜೆಗೆ ಮಾತ ಕೆಲವು ಐಟಮ್ಸ್ ಬೋರ್ಡ್ ಇತ್ತುಂಡು ಅಂಚ ಅವೆಲ್ಲ ಮಾತ ಎಂಕುಲ್ ದೆತ್ತೊಂದು ಬೊಕ್ಕ ಆಫೀಸಿಗೆ ಪಿದಡ್ನಿ. ಇತ್ತೆ ಉಂಡತೆ ನಮ್ಮ ಕುಡ್ಲದ ದೊಂಬು ಮಾತ ಎಂಚ ಉಂಡು ಪಂಡದು ನಮ್ಮ ಕುಡ್ಲದಾಕ್ಲೆ ಗೊತ್ತಿಪ್ಪು ಪಿದೈ ಪೋಯರ ಆಪುಜಿ ಅಂಚ ದೊಂಬು ಉಂಡು ಅಂಚ ಎಂಕುಲ್ ದಾದ ಮಲ್ತ ಗೊತ್ತುಂಡೆ ಪೂರ ಮಾತ ಬೇಲೆ ಅದು ಮಾತ ಇನಾಗ್ರೇಷನ್ಗೆ ಮಾತ ಅರೇಂಜ್ ಮಂತದ ಆಯ್ಬುಕ್ಕ ಎಂಕ್ಲು ಬಯ್ಯ ಅನಗೊಂಡತೆ ಐಡಿಯಲ್ಗೆ ಪೋಯ ಅಲ್ಪ ಉಂಡತೆ ಎಂಕ್ಲ ಫೇವ್ರೇಟ್ ಐಸ್ ಕ್ರೀಮ್ಸ್ ಆವಡ್ ಕೆಲವು ಸ್ನ್ಯಾಕ್ಸ್ ಆವಡ್ ಪೂರ ಆರ್ಡ್ರ್ ಮಂತದ್ದು ಸಾಮಾ ತಿಂಡದ ಪಂಡ ಪೂರ ಬೆಲೆ ಮಂತ್ ಬಚಿದಿತ್ತನು ಮಾತೆರೆಗಲ ತಿನ್ಪುನ ಕಿತ್ತು ಹಾಯ್ ಪಂದೆ ಮೊಲ್ ಎಂಕ್ಲೆಗ್ ದಾದ ಗೊತ್ತುಂಡೆ ಆಫೀಸ್ ಬಂದಾಗ ಎಂಕ್ಲೆ ತಿಕ್ಕಿನಿ ಅಂಚೆ ಎಂಕುಲ್ಲೆ ತೊಂಬತ್ತೀನಿ ಮೊಲ್ಲೇನು ಮೊಲ್ಲ ದಿಲ್ ಖುಷ್ ಮಸ್ತ್ ಟೈಮ್ ಬೊಕ್ಕ ತಿನ್ನೋದಿಲ್ಲ ಮಗುಲ್ ತಿನ್ನ ಮತ್ತೆ ಇಂಕ ಆಸೆ ಅವನುಂಡು ಯಾನ್ಲ ತಿನ್ಪೆ ನಾನು ಶರತ್ತೊಂಜಿ ಹಾಯ್ ಪನ್ಪೆ ಹಾಯ್ ನಿಂಗು ನೆಟ್ಟಲ್ಲಿ ಈಟೆ ಬರ್ತದೆ ಒಂದು ವಾರ ಮಕ್ಕಳಿಂದ ಬರ್ತಾರೆ ನನ್ನ ಬರ್ತು ಯಾವುದೇ ಐದಿನ ಕಲರ್ ಚೇಂಜ್ ಆಯ್ತು ಆಗ್ತದ ಧನುಷ್ ಕಲರ್ ಇಡೆಗುಂಡತೆ ಯಾನ್ ಈ ವ್ಲಾಗನ್ನು ಮುಗಿತೊಂದುಲ್ಲೆ ಯಾನ್ ಪನ್ನೊಡಿತ್ತಿನ ಗುಡ್ ನ್ಯೂಸನ್ನು ನಿಕ್ಲೆ ಎದುರು ಪಂಡ್ ದಾಂಡ್ ನನ್ನ ನಿಕ್ಲ ಆಶೀರ್ವಾದ ಒಂಜೇ ತಿಕ್ಕೆರೆ ಬಾಕಿ ಅಂಚಾದ ಮಾತೆರ್ಲ ಕಮೆಂಟ್ ಮನ್ಪುನ ಮೂಲಕ ನಮಕ್ ಆಶೀರ್ವಾದ ಮನ್ಪುಲೆ ಪಣ್ಣೊಂದು ಇಡೆ ಏನಿತ ವ್ಲಾಗನ್ನು ಮುಗಿತೊಂದುಲ್ಲೆ ಮಾತ್ರೆಗ್ಲ ವೀಡಿಯೋ ತುಯಿನಿಕ್ಕೆ ಸೊಲ್ಮೇಲು ಬಾಯ್.